ತೂಪುಣಿ ತೆಲಿಪು ತೂಪುಣಿ ತೆಲಿಪು ನಮನ ನಮ್ಮನ್ನು ಬಂಡ ಇರೇನು ತೆಲಿಪು ಇರೇನ ಮನಸ್ಸು ನೋಡು. ತೋಟದಣ್ಣಯ್ಯರೆಂಬ ಮಲಯಾಳಿ ಬಿಲ್ಲವ ಊಟವ ಮುಗಿಸಿಕೊಂಡು ಓಟಿಯ ಬೀಳ್ಕೊಂಡು ಮುಂದೆಗೆ ಬರುತ್ತಿದೆ. ತೋಟದಲ್ಲಿಗರ ಕಂಡು ಇಹರ ಕಂಡು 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 ಏರಿಯವು ಕಂಡು ಈತ ಬರ್ತಾ ಅದು ಬತ್ತಿ ಬಕ್ಕ ಕಂಡು ಇರ್ಲೆ ಕೊಡಿ ಅನ್ನ ಖಂಡದ ಬರ್ತೀನಿ ಇಲ್ಲ. ನಮಸ್ಕಾರ ಅಣ್ಣ. ನಮಸ್ಕಾರ. ನಾನು ಏರಿಂದ ಗೊತ್ತಾಯ್ತು ಹೇಳು. ನಾನು ಮಲ್ಲಕ್ಕೆ ಪರಿಚಯ ಅಪ್ಪನಾಥ್ ಮಲ್ಲ ಜನ ಎರಡು ಮಾತಿರ್ಲ ಬಂದ್ರಿ ದೋಟದ ಅಣ್ಣ ಏನ್ ತೋಟದ ಸಂದು. ನೋಟದ ಅಣ್ಣ ಗೊತ್ತಿದ್ಯಾ? ನೋಟದ ನೋಟದತ್ತು ನೆತ್ತ ಚಿಲ್ಲರ್ದ ಅವಶ್ಯ ದೋಟದಣ್ಣಯ್ಯ ದೋಟದಣ್ಣಯ್ಯ. ಆ ತೋಟದಣ್ಣಯ್ಯ. ಒಬ್ಬೊಬ್ರು ತೋಟ ತೋಜುನ ಹಾ ಇದು ಅಣ್ಣಯ್ಯ ಎಂದು ಬಂದ್ಪುಣಿ ಕೆಲವೊಂದು ಜೋಕು ಮಾತಿರ್ಲಿಲ್ಲ ಪುಣಿ ಅಣ್ಣಯ್ಯ ಅಣ್ಣಯ್ಯ ಎಂದದ ನಾಯಕ ಜೋಕ್ಲಿ ತಾತನ ಕಂತು ಕೊರ್ಪುಣಿ ಈ ಅಣ್ಣಯ್ಯನೇ ಹೌದು. ಹಾ ಇತ್ತದಕ್ಲೆ ಏರ್ ಜೋಕ್ಲಿ ತಾನ ಕಂತು ಕೊರ್ಪೇರ ಬೇತಕ್ಲೆ ಜೋಕ್ಲು ಎನ್ನ ಜೋಕ್ಲು ಉಂದೇನು. ಕೈಟ್ ಇತ್ತಿನ ತಿರುಪುನ ಹೇಳ್ತೀನಿ. ಓ ಎಂಚ ಹೆಚ್ಚು ಕೈಟ್ ಇತ್ತಿನ ತಿರುಪುನ ಹೇಳ್ತೀನಿ. ಹಾ ನಮ್ಮಡ ಉಪ್ಪುಣಿ ಅವು ತಿನ್ಪುಣಿ ಎಲ್ಲ ಬರ್ಪುಣ ನಾನು ರಾಟಿಲ್ಲ ಪರಿಪಕ್ಕ ಬನ್ನಿ ತಿನ್ನೋಡತ್ತೆ. ಹ್ಮ್ ಅಂಚೆ ಜೋಕ್ಲು ಏನನ್ನ ಅಣ್ಣಯ್ಯ ಅಣ್ಣಯ್ಯ ಅನ್ಲೆಪ್ಪು. ಹಾ. ಯಾನು ಮುಲ್ಪಾಟ್ ಬತ್ತಿನ ಅತ್ತೆ. ಓಕೆ. ಯಾನ ಅಂಚಿ ಮಲ್ಲ ಬಾರ್ ಹಿಡ್ದು ಬತ್ತಿನ. ಓ ಮಲ್ಲ ಬಾರ್ ಹಿಡ್ದು. ಹಾ ಗುಣಾನಂದ ಜಾಣ. ಹಾ? ಎಂಚಿನಿ ಮಲ್ಲ ಬಾರ್ ಹಿಡಿದು ಅಂತ ಜಾತನ ಯಾನ ಅಂಚೆಲ್ಲ ತೋಚು ಅಂಚತ್ತಿ ಅವ ಆಮೆ ಆಮೆ ಆಮೆ. ತೆನ್ಕಾಯಿ ತೆನ್ಕಾಯಿ ಹಿಡ್ದು ಬತ್ತಿನಿ ಅಂದು ತೆನ್ಕಾಯಿ ಹಿಡ್ದು ಬತ್ತೀನಿ ಮಲಬಾರ ಮಲಬಾರ ಬಂದು. ಇಲ್ಲ ಅವಿನ ಓಕೆ. ಇದು ಬೇತದಲ್ಲ ಬನ್ನಿ. ಕೆಲವೊಂದು ಪನೀತ ಸಂಶಯ ಐತು ಬನ್ನಿ ಕೆಲವು ಪನ್ಪುಣೆ ಅಂಚಿಡ್ದು ಪನೀತ್ ಮೇ ಇಂಚ ಆಂಡ ಶಬ್ದ ಅಲ್ಪಡ್ದೆ ಬತ್ತಿ ನಿನ್ನ ನಿಗಾ ಅಂಟು ಹ್ಮ್ ಅಂಚ ಇನ್ನು ಅಂಚತ್ತೊಂದು ತೆನ್ಕಾಯಿ ಹಿಡ್ದು ಬತ್ತಿನಿ ಯಾನೆ ಮಲಯಾಳಿ ಗುರುವೇರ ಜಾತಿಗೆ ಹುಟ್ಟಿದ್ನೆ. ಓ ಐಕೋ ಹೌದಾ ಆತು ಸುಮಾರು ಆಗ್ತದೆ ನಿಗಲ ಕೆಲವು ಒಂದು ಕುಡಿದು ಕೊಡ್ಬೋದು ನರಮನೆ ಬೆಚ್ಚಲಕ್ಕ ಅವನು ಇಂಚನು ಮಗ ಇದ್ದಿಲ್ಲ ಅವು ಬೋಡ ಎರಡು ಮಲಯಾಳಿ ಬಿರುವರ ಜಾತಿಗೆ ಹುಟ್ಟಿದೆ. ಓ ಓ ಯಾನು ಪನ್ಪುನೇರ್ದು ಮಾಮೇಲ್ ಗೌರವ. ಗೌರವ ಗೌರವ ಲೆಕ್ಕ ತೋಚಿ ಪೌರವ ಲೆಕ್ಕ ತೋಚಿ ಎಂಗೇಗಲ ಪೌರತ್ವ ಉಂಡು ನಮ್ಮ ಮುಂಚೆ ಬೆರಿ ಬತ್ತೆಡ್ದು వచ్చి ಪೌರತ್ವ వచ్చಿ ಪೌರತ್ವ వచ్చಿ ಅಂಚತ್ತೆ ಎಂಕ್ಲ ಅಂಚಿರ್ದು ಬಂದಾಗ ಮುಲ್ಪ ಏರ್ಲ ಇಚ್ಚಾಂಡ್ ಪಟ್ಲಿ ಏರ್ಲ ಸ್ವಲ್ಪ ತಿತ್ತಿ ಅಂದಪ್ಪ ಮುಲ್ಪ ದಾಳ ಇಚ್ಚಾಂಡ್ ತೇನು ಬಂದಾಗ ಕಾದೆಕ್ಕಿದು ಪಟ್ಲಿ ಅಂಚೆ ಬಂಡೇರಿ ನಾ ಈ ಜಾಗಲಿ ಬೋಡ್ತನ ಕುಲ್ಲು ನಿನ್ನ ಸ್ವಂತ ಈಗ ಕೃಷಿ ಮಲ್ಪ ಇರ್ನ ಮಲ್ಪ ಏತ್ ಮಲ್ಪ ಅನ್ನಲ್ಲ ಮಲ್ಪ ಅಣ್ಣ ಮುಲ್ತುರ್ದು ಬುಡ್ದು ಬೋನಕ ಹಿಂಗೆ ಎಂಕ್ಲೆ ಕೊಡ್ತು ಬೋದು ಪಂಚಾಯತ್ ಮುಂತ ಕೃಷಿಪುರ ಎಂಕ್ಲೇತ ಮಲ್ಪುನಿ ಬೊಕ್ಕ ಒಂಜತ್ತಿ ನಂಗೆ ಇಡೆ ಬತ್ತಿ ಬೊಕ್ಕ ಭಾರಿ ಎಟ್ಟೆ ಇಡೆ ಬತ್ತಿ ಬೊಕ್ಕ ದೈಪುರ ನಟ್ನಿ ಏರಿ ಯಾನ್ ಯಾನ ನೈಟ್ ಬೊಕ್ಕ ನೆಕ್ ದೈ ಬಿತ್ತಿಲು ಇಂದು ಬುದಾರ್ ಬತ್ತಿ ಬೊಕ್ಕ ನೇನಿತ ಕನ್ನಡ ತಕ್ಕಲು ಇಂಚ ಮನ್ಪಡಿ ಇಂಜಿನ ಕಸಿ ಬಿತ್ತು ಸಸಿ ಬಿತ್ತು ಸಸಿ ಸಸಿ ಹಾ ಸಸಿ ಬಿತ್ತುಲು ಇಂಕೋ ಕಸಿ ಬಿತ್ತುಲು ఉందే ಸಸಿ ಬಿತ್ತುಲು ಉಂದು ಐದು ಬೊಕ್ಕ ಬುದಾರ್ ಬತ್ತಿ ಮಾತ ನಮ್ಮವಿ ನಮ್ಮನನ್ನು ಪೋನ ಕೊರ್ದು ಬಾರ ನಮ್ಮನೆಂದು ಬಂಡ ಎಲ್ಲ ಕಾಂಡೆ ಬಾರ ಬಿಡ ನಮ್ಮನೆಂದು ಬಣಿಯರೈಚಿ ನಮ್ಮ ಇತ್ತಿನ ಆತ ದಿನ ನಮ್ಮ ನಮ್ಮ ಪೋಯಿ ಬಕ್ಕ ನಮ್ಮ ತವು ಬೇಕಲೆ ಅಂಚ ಅಲ್ಲೇ ಅಕ್ಲೆಗೆ ಅಂದಾಜ నేను కూడా ಪೂಜೆ ನಿನಗ ಐದು ವಿಶ್ವಾಸ ಅದು ವಿಶ್ವಾಸ ಉಂಟು ನಮ್ಮ ಮಿತ್ತು ನಮ್ಮ ಒಲ್ತುರ್ದು ಬತ್ತನ ತಾನೆ ನೀ ಎತ್ತರ ಮೂರು ಬೇನೊಂದಿದ್ದಾರ ಅಂಚ ಮಗ ಒಂಜಕ್ಕೆ ಏಯ್ కొంచెం పరపు ఇచ్చిన వారి ಆ ಪರಪು ಕೊಂಚ ಪುಳ್ಳಿ ಅರಿಕದೆ ಕನ್ನಡ ಬರ್ತದೆ ಪರಪು ಪರಪು ಯಾನು ಕಣ್ಣು ತೂಯಿನದ ಏನು ಕಣ್ಣ ಬಣ್ಣ ತೂಯಿದ ಅತ್ತಿಯ ಬತ್ನಾಗ ತೂಯಿನ ಬಣ್ಣ ದುಯಿದ ಮಣ್ಣ ದುಯಿನ ವಿಶೇಷ ಬಣ್ಣ ಪರಪು ಹೆಂಗ್ ಮಾತ ಮುಲ್ಪದ ಇಂಚ ವಿಷಯ ಮಾತ ತಿರುಪಾದ ಕೊಂಡು ಪರಪೊತ್ತ ಹಾ ಪರಪು ಗೊಂಜಿ ಪುಳ್ಳಿ ಇತ್ತು ಹೌದೇ ಅವು ನೆಕ್ ಕಜಿಪು ಅತ್ತ ಪರಪು ಪುಳ್ಳಿ ತಾಯಕ್ಕೆ ಎಂದು ಮಾರೆ ಅಂಚಕ್ಕೆ ಪರಪು ಗೊಂಜಿ ಪುಳ್ಳಿ ಇತ್ತು ಆ ಪುಳ್ಳಿ ಆ ಪೊಣ್ಣು ಜವಂದಿ ಪೊಣ್ಣು ಅಲ್ಲಿ ಯಾಪಲ ಏನಂತ ತೂಪುಣಿ ಪಿಸುಕ್ ಅಂತೇಳಿ ತೂಪುಣಿ ಜವಂದಿ ಆಯ್ತು ಆಲ್ತ ಎತ್ತದ ಇಂಚಿನಿ ಜವಂದಿ ಬೊಕ್ಕ ಜವಂದಿ ಎತ್ತನ ಪರಬುಂದು ಬಂಡೆ ಪರಬುಂದು ಆಯ್ಕ ಪುಳ್ಳಿಂದು ಬಂಡೆ ಬೊಕ್ಕ ಅವು ಜವಂದಿ ಬೊಣ್ಣತ್ತ ಹಾ ಅಲ್ಲಿ ಎನ್ನ ತೂಪುಣಿ ತಿಳಿಪು ತೂಪುಣಿ ತಿಳಿಪು ನಮನ ನಮ್ಮನ್ನು ಬಂಡೆ ಇರೇನು ತಿಳಿಪು ಇರೇನ ಮನಸ್ಸು ನೋಡು ಇರ ರಡ್ಡು ಮೂಜಿ ತಿಕ್ಕಡು ಪೊಡಿ ಪೊಡಿ ಇರ ಮುಳ್ಳ ಬರ್ತದೆ ಯಾನ್ ತೂಯಿನ ಪುಳ್ಳಿ ಇರ್ಲ ತೂವಂತುన్నారు ಮುಳ್ಳನ ಯಾನ್ ತೂಯತ್ತ ಒಕ್ಕ ಪರಬುಗ ಅಂದಾಜ ಪರಬು ಬಣ್ಣಿಲ್ಲ ಎಂಜಿನ ಈ ಇಂಚನೆ ಪುಲ್ಲು ನತ್ತ ಮಗ ಈ ಅಲೆಂದಾಯ್ ಕಣ್ಣು ಬಾರುವ ಅಲೆನೆ ಮದುವೆ ಅಲ್ಲ ಇದೇ ಅಲೆನ ಮದುವೆ ಆಗ್ತೈತಿ ಮದು ಅಂತ ಬೇಗ ಬೈದು ಮೇರಾತ್ವೆ ಮದುವೆ ಅವಳಿ ಮದುವೆ ಆಯ್ ಮಕ್ಕಳಿತ್ತು ಭಾರಿ ಖುಷಿಟುಲ್ಲ ಹಾ ಅಲ್ಲಿ ನಾನು ಮೌಂಟಿ ಇಂದಲೇ ಓ ಆಯ್ತು ಅವು ಒಂದು ಇದ್ರಲ್ಲ ಪಾತಿಲ್ಲ ಓ ಓ ನಿಂಚಿ ಅವು ಮದುವೆ ಇತ್ತಲ್ಲ ಬುಧರಕ್ಕಿರ ಗೊತ್ತನೆ ಮೋಂಟಿ ಮೋಂಟಿ ನಿಜವಾದ ಅಲ್ಲ ಬುಧರ ಮೋಹಿ ಆಳ ಮುರಾಣಿಯವರ ಬೂರಿ ಊರ್ದು ಕಾರಿಗೆ ದಾಗಿನತ್ತೆ ಅಂತ ಮಾತೇರ್ಲ ಮೋಂಟಿ ಇಂದಲೇ ಬೊಕ್ಕ ಯಾನ್ ಲೆತ್ತಿಜಿನಲ್ಲ ಬೇಜಾರ ಯಾನ್ ಲೆಕ್ಕ ಅಲ್ಲಿ ಮೋಂಟಿ ಇಂದಲೇ ಊರ್ದಾಗ ದಾಲ ಬಣ್ಣ ಎನ್ನ ತಗೊಂಡಿದ್ದಿ ಅತ್ತ ನೀರು ಪನೀತ್ ಬೆದಮ ಅದು ಏನೇ ಗೊತ್ತೊಂದು ಬಣ್ಣ ಓ ಇದಾಯಿ ಬೇತೈತಂದ ಅವನಿ ಕುಡಂಗಿ ನಮ್ಮ ಪೊಲ್ತು ಮಾತ ಬರ್ಪಾಯ ಕತ್ತಲೆ ಪುರ್ಸೊತ್ತಿಗೆ ಒಂದೊಂದು ಮತ್ತೆ ಬೊಗ್ಗುವ ಎನ್ನಡಿ ಹೊಡಿದಿ ಅಲ್ಲಿ ಮೌಂಟಿ ಅಲ್ಲೇನು ಮತ್ತೆ ಕಾಂಡೆ ಉಂಟತ್ತ ಕಾಂಡೆ ಅನ್ನೋರ ತಾರಿ ಮುರಿದು ಬರ್ತೀನಿ ತಾರಿ ಮುರಿದು ತಾರಿ ಮೂರು ನಾವು ಪಕ್ಕ ಸಾವಂತ ಓ ತಾರಿ ಮೂರ್ತು ಅನ್ನ ಒತ್ತೊಂಡ ತಾರಿ ಅತ್ತೆ ತಾರಿ ತಕ್ಕೋಬೇಕು ಬೋದಾಯ್ತ ಕೊಂಬುನು ಮೂರ್ದು ಕೊಮ್ಮುನು ಮೂರ್ದು ಊರಿನ ಕಟ್ಟದ ಬರ್ತ ಬೊಕ್ಕ ಈ ಕಲಿಬೂರು I ನಿತ್ಯ ತೆತ್ತದ ಬರ್ತೀನಿ I ನನ್ನ ಮುಂಡೆ ಬಲ್ಲೆ ಹಿಡ್ದಿದ್ದೆ ಎನ್ನ ಅಮ್ಮೆ ಪರಾಟ ಬೊಕ್ಕ ದಾತ ಪಣ ಬೊಕ್ಕ ಇನ್ನು ಎದುರ್ದು ಏನಾಗುನೆ ಮತ್ತೆ ಕಾಪುನೆ ಐತೆತ್ತ ಮಗ ಹುಲ್ಲೆ ಯಾರ ಮುಚ್ಚೋತಿಜ್ಜಿ ಮೇ ಯಾಪ ಮೂರ್ತಿ ಜಪ್ಪು ಎಂದೇ ಕಾಪು ಪಕ್ಕ ಹೈಕ್ ಹೊಡೆದ ಮುಂಡೆ ಬಲ್ಲೆ ಇದು ಒಯ್ತೀನಿ ನಾನು ಈರ ಹಂಚ್ಬೋದು ಹೇಳ ಒಬ್ಬನ ಅಭ್ಯಾಸ ಈರ ಇರ್ದಾದ ಇಂಚಿನ ಕುದಾರು ಬೈದ ಒಂದೆಡ್ಡ ಅಭ್ಯಾಸ ನಂಗೆ ಬರ್ಚಿ ಆತ ನಮ್ಮ ಆಯ್ತಾ ಬೇರೆ ಉಪ್ಪೇರೆ ಅನ್ನ ನಮ್ಮಕ್ಕ ಬರ್ಕೊಂಡು ಅಭ್ಯಾಸ ಒಪ್ಪರೆ ಈಚಿನ ನಾಡ ಆಯ್ತಾ ದುಡ್ಡು ಬರ್ಬುಜಿ ಈ ಜನ ಏತು ದುಡ್ಡು ಅವಳು ಅಂತ ಏತು ಯಾರಿದ್ದ ಬಿಡ್ತೇ ಬಿಡ್ತೆ ಅದಂತ ಬಂಜಿನ ಪುಣ್ಯ ಹೆಚ್ಚು ಅವ್ವೇತ ಈತ ಮಲ್ಲ ಬಂಜಿ ಹೊರಟು ಅವೇ ಅಚ್ಚಾದ ಕಲಿ ಮೂರ್ತಿ ಬೈದೆ ಇತ್ತ ರಟ್ಟು ಉಂಡುದ ನನ್ನ ಇತ್ತ ತೋಟೋ ಬರು ತೋಟೋ ಒಬ್ಬನೇ ದುಂಬು ನನ್ನ ದಿಕ್ಕಲ್ಲ ಮಾತಾಡ್ದು ಪೋಯಿ ಬರ್ತದೆ ಅಪ್ಪ ತೋಟೋ ಹೋದಪ್ಪ ನಾನು ಒಬ್ಬ ಬರ್ಚ ಇದೇ ಮಾತಾಡ್ತು ಅದು ಮಾತಾಡಿರ್ತೀನಿ ಅದು ಜೊತೆ ಮಾತಾಡ್ತೀನಿ ನಾನು ಹೊಸ ಕೊಡ್ತಾ ಇರೋ ಜಪ್ಪುನೆ ಅಂತ ನಾನು ಯಾರು ನೀವೆಲ್ಲ ಇಲ್ಲೇನು ಕುಳಿತಿರಿ ಇಲ್ಲೇನು ಕುಳಿತಿರಿ ತೋರುವ ನಾವೇಯದು ತೋರುವ ನಾವೇಯದು ಯಾರದು ನೀವೆಲ್ಲಿಗೆ ಇದು ವೀರನೆ ದೇವಿ ತೋರುತ್ತಿರಳು ದಯದಿಯೇ ಅವ್ವ ಯಾರವ್ವ ಯಾರವ್ವ ನೀವೆಲ್ಲ ನಿಕ್ಲೆ.